Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare. ಶ್ರೀ ಕೃಷ್ಣ ಶುಭ ದಿನ. ನಮ್ಮ ಹೀರೋ ಪಿದಾಡಿ ಎತ್ತಲೆ ಶಾಲೆಗೆ ಬಲೆ ಮಗೆ ಚಪ್ಪ ಪಾಡಿ ಬಲೆ ಅಲ್ಪ ಮಣ್ಣುಂಡ ತಿಂಚಿ ಬಲೆ. ಹಾ ಇಡೆ ಬಲೆ, ಇಡೆ ಬಲೆ. ಕೃಷ್ಣ ಶುಭ ದಿನ ಬಣ್ಣ. ಹರೇ ಕೃಷ್ಣ ಶುಭ ದಿನ ಬಣ್ಣ. ಹರೇ ಕೃಷ್ಣ ಶುಭ ದಿನ ಬಣ್ಣ. ಬನ್ ಬನ್ ಬೇಗ ಆಯ್ಡು ಬನ್. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹಾ ಬಾಯ್ ಬಾಯ್. ಹರೇ ಕೃಷ್ಣ ಶುಭ ದಿನ ಮಾತೆಯ. ಶಾಲೆಗೆ ಪಿದ್ದಾಡಿ ಕೃಷ್ಣಿ ಆಯ್ತಾ? ಅಮ್ಮ ಶಾಲೆಗೆ ಬಿದ್ದಾಡಿ ಕೃಷ್ಣನೇ ಪುಪ್ಪನ ಗಾಡಿ ಜೋಜಿನಿ. ಕೃಷ್ಣ ಶಾಲೆ ದಾದ ಕಲ್ಪದಿರು ಓ ಪದ್ಯ ಕಲ್ಪದಿರು ಮುರಾಣಿ ಭಂಡಾರತ ಬಾಕಿನಲ್ಲೆಲ್ಲ ಒತ್ತು ಶಾಲೆ ಇಡು ಮುರಾಣಿ ಬನ್ನೊಂದು ಇರ್ತಾರತ್ತ. ಓ ಒಂದು ಪದ್ಯ ಬನ್ನೊಂದು ಇರ್ತಾರತ್ತ. ಓ ಡೈಲಿ ಪೊಪ್ಪೆ ಕೃಷ್ಣ ಶಾಲೆಗತ್ತ. ಕೃಷ್ಣ ಇನ್ನಿದೆ ಸ್ನಾಕ್ಸ್ಗೆ ದಾದ ಪಾಡ್ದೆ ನೀರೆಗ್ ಬುತ್ತಿಗೆ ದಾದ ಪಾಡ್ದೆ ತಿಂಡ್ರ 10 ಗಂಟೆಗೆ ಟಿಫಿನ್ ದಾದ ಪಾಡ್ದೆ. ದಾಕ್ಷತ ದಾಕ್ಷಿ ಇಂಚೆಂಚ ಮನ್ಪುನ ಅಂಚ ದಾಚ ಮಂಪುನ ಯಾನ್ ಬರೋಡಿ ನಡೆ ಮುಟ್ಟ ಗಾಡಿಡ ಬಿಡ್ಸಾ ದೈಗ ಉಲ್ಲಾಯ್ ಬಡ್ಚಿತ್ತ ಹನಿ ಬರ್ಪಲ್ಲತ್ತ ಮುಗಾಲ ತಿಂಡಿ ತುಳಿ ಅವ ತಿಂಡಿ ಕೋಡೆದ ಬಟ್ಟಲ್ಡು ಮೈತನ ಅಡ್ಡಿ ಎತ್ತಂಡ ಐನೆ ತಿಂಡಿ ಎಲ್ಲೆಗ್ಲ ಬರುವ ಆ ತುಂಡು. ಅಯ್ಯೋ ಕೃಷ್ಣ. ಹಾ ಬಲ ಹನಿನ ಉದ್ದ ಚೀಟ್ ಬರೋ ಒಂದು ಲಾಲ್ ಉದ್ದ ಚೀಟ್. ನನಗೆ ರೆಡ್ ಪ್ಯಾಂಟ್ ಕನ್ನೋಡ ಶನಿವಾರ ಪ್ಯಾಂಟ್ ಅವು ಪ್ಯಾಂಟ್ ಟಿ ಶರ್ಟ್ ರೆಡ್ ರೆಡ್ ಕನ್ನೋಡು ಆಯ್ಗಿ ಬಾಲೆಗೆ ಶಾಲೆಗೆ ಆರ್ಡ್ರ್ ಅವು ಏಪ ಬರ್ಪನೆ ಇರುತ್ತೆ ಅದಾಗಿದ್ದೇನಿ. ಅವು ಎಂತ ಆಕ್ಟಿವಿಟಿ ಅಂತ ರಜ್ಜದಾದ ತಿಂಡಿ ಸಜ್ಜಿಗೆ ತುಪ್ಪಿಟ್ಟ ಬೊಳಂತರಿತಾನ ಕೃಷ್ಣ ಓ ಸಜ್ಜಿಗೆ ಉಪ್ಪಿಟ್ಟು ಅರಿಜ್ಜಿ ಅವು ಬೆಡ್ಡೆ ಹಾಪಿಚ್ಚಿ ಎನ್ನುಂಡು ಅಮ್ಮನ ಎನ್ನುಂಡು ದಾದೆನ್ನುಂಡು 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 ಶಾಲೆ ದಾದ ಕಲ್ಪದಿರಿ ಇರೆಗೆ ಇರ ಫ್ರೆಂಡ್ ನ ಪುದಾರ್ದಾದ ಇನ್ನ ಫ್ರೆಂಡ್ ಇರು
ಫ್ರೆಂಡ್ ಅನಗನ ಮಗಿ ಅನಗನ ಮಗ್ಗೆ ಎತ್ತು ಮೆಗ್ಗೆ ಅನಗನ ಮೆಗ್ಗೆ ఆయన పుదార్దాద ಅದ್ವೈತ ಆಯ್ತಾ ನಿಜ ಅದ್ವೈತ ಅದ್ವೈತ ಇನ್ನ ಪುದಾರ್ ಯಶವಂತಿ ಸರಿ ಬನ್ನು ಕೃಷ್ಣ ಆಯ್ತಾ ಕೃಷ್ಣ ಟೀಚರ್ನ ಪುದಾರ್ ಗೊತ್ತಿಲ್ಲ ಟೀಚರ್ ಆಂಟಿನ ಇರಂತೂ ಅನ್ ಬರತ್ತ ಆಂಟಿನ ಪುದಾರ್ ಆಂಟಿ ಆಂಟಿ ಬೇಗ ಮುರಾಣಿ ಮುಟ್ಟಾಯಿ ಆಯ್ಡ ಅದ್ವೈತಿಡ ಮಾತ್ರ ಪಾತ್ರ ಒಂದಿತ್ತೀನಿ ಕೋಡೆಡ್ದು ಬುಕ್ ಹಾಕ್ಲ ತೂವನ್ ಬರತ್ತ ಜೋಕ್ಲೇನ ಸವಿತಾ ಅಂದುರ್ಲಿ ತಾರೆ ಅವಡಿಗೆ ಪೂರೈ ಕ್ಲಾರೆನೆ ಲೆಪ್ಪುನಾಗೆ ಅತ ಕೃಷ್ಣ ಇರು ಆಂಟಿನೇ ಅದ ಹೋಗಿ ಕುತ್ಕೊಳ್ಳು ಗಾಡಿಯಲ್ಲಿ ಗಾಡಿ ಉಂಟ ಗ್ಲಾಸ್ ಎಲ್ಲ ಬರ್ಪ ವಾಡೆ ಉಂಟ ಮಕ್ಕ ಎನ್ನೊಟ್ಟಿಗೆ ವಾಪಸ್ ಹೋಗ್ತಾಂಡ ಎನ್ನೊಟ್ಟಿಗೆ ರಿಟರ್ನ್ ಬರ್ರ ಬಲ್ಲಿ ಪೋಡು ಹೌದಾ ಬರ್ಪ ಕೃಷ್ಣನೊಟ್ಟಿಗೂ ಅದ ಕೃಷ್ಣ ಎಂಟು ಕಾಲುಗು ಕೃಷ್ಣ ಕೃಷ್ಣ ಟವರ್ ಹಾಕೊಂಡು ಹನಿನ ಕ್ಲೈನ್ ಬಿಡ್ರ ಇಡೀದು ವ್ಯಾನ್ ಬರ್ಪುಂಡು ಹೊರವರ ಬೈಯಕ್ಲ ಅಂಚನೆ ಆಲ್ಮೋಸ್ಟ್ ಮುಲ್ತೇರಣ್ಣ ಪೋಯಿ ಜಿನ್ನಕ್ಲ ವ್ಯಾನ್ ಇಡ್ ಬರ್ಪುಂಡ ಮೂಲೆ ಉಂತಾವನ ಮುಲ್ತು ನಡತೊಂದು ಬರೋಡು ಇಲ್ಲ ಅಡಿಗೆ ಬಟ್ ಇತ್ತೆ ಪೋಂದಿಪ್ಪೇರು ಅವು ಅನಗ ಹನಿನ ಫ್ರೆಂಡ್ ಅಲ್ಲ ಬೆಗ್ಗೆ ಅದ್ವೈತು ಬಂಡಿದ ಆಂಗ್ಲ ಕೃಷ್ಣಲ್ಲ ಒಂಜೆ ಕ್ಲಾಸ್ ಬಟ್ ಬಾಲೆಗೆ ಹುಷಾರಿಚ್ಚಂದ ಅವ್ರ ಆಯ ಬೈದಿಜ್ಜೆ ಕೃಷ್ಣ ಜಪ್ಪನಗನೆ ಕೇಣ್ಣೆ ಇನ್ನು ಅನಗನ ತಮ್ಮ ಇಜ್ಜ ಅಂದು ಅಂಚದು ಚೂರು ಮೋನೆ ಬಾಡುಂಡ ಆಯನ ಒಂದು ಒಂದೇ ನನ್ನ ವ್ಯಾನ್ ಬತ್ತಿ ಬೊಕ್ಕ ಪೋಪೇರಕ್ಕಲು ವ್ಯಾನ್ ಊರವರ 8:10 ಬರ್ಪುಂಡು ಊರವರ 8:20 ಆಪುಂಡು ನನ್ನ ಟೈಮಿಂಗ್ಸ್ ಪೂರ ಸೆಟ್ ಓಡಾತೈತೆ ಸ್ಟಾರ್ಟಿಂಗ್ ಅತ್ತ ಸ್ಕೂಲ್ದ ಅಂಚಾದ ಕೃಷ್ಣಂದುಲ್ಲೆ ತೋಂದುಲ್ಲೆನ ಆಯ್ತು ಒಂದಿಜ್ಜೆ ಯೂನಿಫಾರ್ಮ್ ತಿಕ್ಕನಿಟ್ಟ ಕಲರ್ ಡ್ರೆಸ್ ನಾನು ಯೂನಿಫಾರ್ಮ್ ನೇಪ ಕೊರ್ಪೇರು ಗುಚ್ಚಿ ನಾ ಹಿಡ್ದಕ್ಕ ಯೂನಿಫಾರ್ಮ್ ಪೊಲ್ಲ ಅವಡು ಅಕ್ಲ ವ್ಯಾನ್ ಬರ್ಪುನ ಟೈಮಿಂಗ್ ಸಾಂಡ್ ವ್ಯಾನ್ ಬತ್ತಿ ಒಕ್ಕ ಅಂಚಿ ತಿರ್ತು ಹೋದು ಆರಿಕಲ್ದ ಅಲ್ಪ ಕೂಡ ಟರ್ನ್ ಹಾಕ್ಕೊಂಡು ವ್ಯಾನ್ ಅಂಚ ಕಾತೊಂದುಲ್ಲ ರಡ್ಡು ಜೋಕುಲ್ಲ ಯಾನು ಗಾಡಿ ಹಿಡ್ಕುಲ್ಲ ಒಂದಿತ್ತು ತಿರ್ತು ಜತ್ತಿಜ್ಜಿ ನಾನು ಆಯಿ ಬುಲಿಪುನ್ ಬೊಡ್ಚಿಂದು ಬುಲಿಪು ಜತ್ತದ ಅಲ್ಲಿ ತೊಂದರೆ ಇಜ್ಜಿ ಖುಷಿ ಇಟ್ಟು ಪೋಪೆ ಆಯಿ ಅಂಡಲ್ಲ ಬೊಕ್ಕ ಬೇಜಾರಂಡ ಅಂತ ನನಗೆ ಗಾಡಿ ಹಿಡ್ಕುಲ್ಲ ಒಂದಿತ್ತು ವ್ಯಾನ್ ಬತ್ತಂಡು ನಾನು ವ್ಯಾನ್ ಹಿಡ್ಕಲೊಂದು ಪೋಪೇರು ನಾನು ಬಯ್ಯ ಮುಟ ಅವರು ಹಾಕೊಂಡು ಅದಕ್ಕೆ ಪಂಡ ಕೃಷ್ಣ ಮಸ್ತು ಎನ್ನ ಬಿಡಾಡಿತ್ತೆ ಜಾಸ್ತಿ ಅಮ್ಮ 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 ಅಂತ ಅಂಚದಿತ್ತು ಚುರುರು ಹಾಕೊಂಡು ಬಟ್ ಒಂದು ವಿಷಯ ಪಂಡ ಬೇಳೆ ಬೇಗ ಹಾಕೊಂಡು ಎನ್ನ ಆಯ್ತುಂಡ ಬೇಳೆ ನಿಧಾನ ಹಾಕೊಂಡು ಬಟ್ ಇತ್ತು ಬೇಳೆ ಬೇಗ ಹಾಕೊಂಡು ಪೂರ ಬೇಳೆ ರಪ್ಪ ರಪ್ಪ ಮನ್ಪೆ ಆಯ್ತುಂಡ ಬೇಳೆನೇ ಸಾಕುಜ್ಜಿ ಅಂಡೆಲ್ಲ ಮಸ್ತ್ ಮಿಸ್ ಮಾಡ್ತಾನೆ ಕೃಷ್ಣನ ನಾನು ಒಕ್ಕ ಹಾಕ್ಲೇನು ಸ್ಕೂಲ್ ಪೂರ ಬುಡ್ದು ಬತ್ತ ವ್ಲಾಗ್ ಮಲ್ತಿಜ್ಜಿ ಮತ್ತು ಬೇಳೆ ಪೂರ ಇತ್ತುಂಡು ಕ್ಲೀನಿಂಗ್ ಪೂರ ಅಂಚದು ವ್ಲಾಗ್ ಮನ್ಪರ ಆಯ್ಜಿ ಇಂದು ಬಯ್ಯದ ವ್ಲಾಗ್ ಜೋಕ್ಲು ಬತ್ತಿ ಒಕ್ಕ ಬಂದ ಇತ್ತಂಡು ಐನು ಅಂಚೆ ದೋಸೆ ಮೈತು ಕೊರ್ಕ ಅಂದು ಜೋಕ್ಲು ಶಾಲೆಡ್ದು ಬತ್ತಿ ಕೂಡಲೇ ತಿನ್ರದ ಅರಂಟು ಜಾಸ್ತಿ ಅವು ನಮ್ಮಲ್ಲ ಅಂಚನೆತ್ತ ಸ್ಕೂಲ್ ಪೂರ ಫೋನಾಗ ಬತ್ತಿ ಕೂಡ ದಾದ ತಿನ್ರ ಬೋಡಮ್ಮ ದಾದ ಉಂಡು ಸೊ ಹಿಂಗೆ ಅವು ಪೂರ ತೂನಾಗ ಎನ್ನ ಚೈಲ್ಡ್ಹುಡ್ ಮೆಮೊರೀಸ್ ಅಂತ ಹಿಂಗೆ ಮಸ್ತ್ ಹಾಕೊಂಡು ಜೋಕ್ಲೆನ್ ತೂನಾಗ ಅಮ್ಮ ಡಯಾನ್ಲೆಲ್ಲ ಟೈಮಲ್ಲಿ ತಂದಿತ್ತೀನಿ ದಾದ ಉಂಡು ಎಂಗ್ಲೆಲ್ಲ ಜಾಸ್ತಿ ಚಿಕನ್ ಸಾರಿತ್ತಣ್ಣ ಅಪ್ಪಾಗ ಪಂಡ ಚಿಕ್ಕ ಪಪ್ಪ ಗಾಡಿ ಹಿಡ್ಪೋಪಿದ್ದೆ ಚಿಕನ್ ಹೊಡ್ದ ಅಂಚದು ಚಿಕನ್ ಇಪ್ಪಿದಂಡು ಬಟ್ ಯಾರ ಅಮ್ಮಗೆ ಇಪ್ಪಲ್ಲನೇ ಇರ್ಪು ಹೆಂಗೆ ಕಾದು ಇಷ್ಟ ಅಪ್ಪ ಇಜ್ಜಿ ದಿನಾಲ ಚಿಕನ್ ತರಕಾರಿ ಮಲ್ಪರ ಅಪ್ಪಜ್ಜ ಪೂರ ಒಂದಿತ್ತೆ ಸೊ ಅಂಚದು ಅವು ಪೂರ ನೆನಪು ಹಾಕೊಂಡು
ಮತ್ತು ದೋಸೆಗೆ ನೆಯ್ಯಿ ಪಾಡೋದಿಲ್ಲ. ಕೃಷ್ಣಗೆ ನೆಯ್ಯಿ ಪಂಡ ಮಸ್ತ್ ಇಷ್ಟ. ಹನಿಗೆ ಕೊಜಪ್ ಇಷ್ಟ, ನೆಯ್ಲ ಇಷ್ಟ ಬಟ್ ಹನಿಗೆ ಕೊಜಪ್ ಮಸ್ತ್ ಇಷ್ಟ ಹಾಪುಂಡು. ಅಲ್ಲಿ ವನಸ್ಸು ಪೂರ ಕೃಷ್ಣಗೆ ನೆಯ್ಯಿ ಇಷ್ಟ ಹಾಪುಂಡು. ಜೋಕ್ಲು ಪೂರ ಒಯ್ಯಾಗ ಬತ್ತೆ ನಾನಿತ್ತೆ ವ್ಲಾಗ್ ಮನ್ಪ ಆಯ್ಜಿ ದಾರಿ ಪಂಡೈತೆ ಅಕ್ಲಿ ಬರ್ಪನೆ ತುಂಬು ಬೇಲೆ ಪೂರ ಮುಗಿಪ್ಪೆನ್ನ ಬೊಕ್ಕ ಆಯನೊಟ್ಟಿಗೂ ಟೈಮ್ ಸ್ಪೆಂಡ್ ಮಾಡ್ಕೊಡು. ಕೃಷ್ಣನೊಟ್ಟಿಗೂ ಆಯ್ನ ಶಾಲೆ ಹಿಡ್ದಾದ ಪಂಡೇರು ಇನ್ನು ಪೂರ ಚೂರು ಪ್ರಾಕ್ಟೀಸ್ ಮಾಡ್ಕೊಡು ಅಂಚದು ಮಿಡ್ಲುಡು ವ್ಲಾಗ್ ದಾದಲ್ಲಿ ಇಪ್ಪಚ್ಚು ಬೇಲೆ ಮಾತಾಡತ್ತೆ ಅಂಚದ ಅಲ್ಲ ಮಲ್ದಿಚ್ಚೆ ನಾನು ಕೋಡಿದ ಚೂರು ಬಂದವುಂಡ ಇನ್ನು ದೋಸೆ ಮೈತು ಕೊರು ಉಂಡುಲ್ಲ ನೆಯ್ಯಿ ಪಾಡ್ದು ತುಲೆ ನಾನು ಆಲ್ರೆಡಿ ನಿಕ್ಲೆಡ ಪಂತ ಇಲ್ಲಲ್ಲಿ ಮಲ್ತುನ ನೀ ಇಂಚೆ ಕಲ್ಲರ್ ತುಲೆ ನಿಕ್ಲೆ ತೂನಗನೆ ಗೊತ್ತಾವ ಮಸ್ತ್ ಮಂಜಲ್ ಉಂಟು ದಾಲ ಮಂಜಲ್ ದಾಲ ಪಾಡ್ದಿಚ್ಚೆ ಆಲ್ರೆಡಿ ನಿಕ್ಲೆಡ ಪಂತೇನೆ ನೀ ಏನಿಲ್ಲ ಇಂಚ ಮಂಚೆ ನಮ್ಮ ಹನಿ ನೀ ಪೊಪ್ಪನೊಟ್ಟಿಗೂ ಹೋದು ಇಂಚಿನ ಪೂರ ಈತೀತ ಕನದಲ್ಲ ಅಂಗಡಿಗೆ ಹೋದು ಎಂಚಿನದು ಶೀಟ್ ಪೂರ ಮಿಂಚಿಂಗ್ ಶೀಟ್ ಹಾರ್ಟ್ ಶೀಟ್ ಇತ್ತಿನ ಶೀಟ್ ಪೂರ ಬೈದಿನಿ ಇಲ್ಲಡಿ ಎಂಟ್ಲೆ ಶಾಲೆ ಪೋನಾಗ ಒಬ್ರು ದಾಲ ಇಜ್ಜಂಡು ದಾದ ಪೂರ ಬೋಡು ಕ್ರಾಫ್ಟ್ ಮಸ್ತ್ ಬೊಕ್ಕ ತೋಜಲ್ಲ ಹೊರ ದಯವಿಟ್ಟು ಹಠ ಮಾಡಬೇಡಿ. ನೀವು ಈ ಟೈಮಲ್ಲಿ ಸಮಾಧಾನವಾಗಿ ಯೋಚನೆ ಮಾಡಬೇಕು. ನಿಮ್ಮ ಆರೋಗ್ಯ ಸರಿ ಇಲ್ಲ. ಈ ಸಮಯದಲ್ಲಿ ಮಣ್ಣಿ ಸೇವೆಲ್ಲ ನಿಜವಾಗ್ಲೂ ಒಳ್ಳೇದಾಗಲ್ಲ. ಅಮೂಲ್ಯ ಹೇಳಿರೋದು ಕರೆಕ್ಟ್. ನೀವು ಬಂದು ಅಮೂಲ್ಯ ಸೇವೆನ ಕಂಟಿನ್ಯೂ ಮಾಡಿ, ಅದೇ ಒಳ್ಳೇದು. ಅಮ್ಮಗೆ ಪರ್ಸ್ ಕೊನ ಇದೆ ಆಡ ಕೊಣತದ ಬಂತೆ ಆಯ್ತು ಅರಗಿತೆ ಗೊತ್ತುಚ್ಚಿ ಪೊಕ್ಕ ಇಲ್ಲಡೆ ಪಪ್ಪಸ್ ಪೌಡ್ರ್ ಉಂಟೆ ದೆಂಚಿನಮ್ಮ ಕೊಡ್ಡೆ ಆಯ್ತಾ ಓ ಒಂದಿಲ್ಲ ಇಲ್ಲಡೆ ಸರಿ ಬತ್ತು ಅವು ಎಂಚ ಬತ್ತು ಓ ಮನೆ ಇಲ್ಲೆಲ್ಲ ಕುದರ್ರ ಬಸ್ಸ ಬರೋ ಒಂದುಂಡು ಓ ಅಡೆ ಊಟ ಅಂದ ಮೇಲೆ ವ್ಲಾಗ್ ಇಜ್ಜೆನ್ನ ಸರಿ ಕಟ್ಟು ಕಾಡ ಕೈನಿ ಮಲ್ತಂದಿಲ್ಲ ಇನ್ನೊಮ್ಮೆ ತಟ್ಟೊಡಿಗೆ ಚಿನ್ನ ನಡಪ್ಪಲ ಬಂಡ ನಡಪ್ಪಜ್ಜಿ ಹನಿನ ಬ್ಯಾಗ್ ಪಾಡಂದು ಸಾಕು ಇದು ಇನ್ನೊಂಡು ಎನ್ನ ಬ್ಯಾಗ್ ಹನಿನ ಬ್ಯಾಗ್ ಇನ್ನೊಂದು ಕೃಷ್ಣ ಶಾಲೆ ಉಮ್ಮಿಲ್ತುಲು ಕೃಷ್ಣನ ಶಾಲೆ ಹಿಡ್ದಾದ ಕಲ್ಪ ಇರೀಗ ಬಚ್ಚಿದ್ದೆ ಬೈತೆ ಸೂರು ನಡತ್ತೆ ಕೃಷ್ಣಪ್ಪೆ ಎಂಗ್ಲು ಅಡೇ ಮುಟ್ಟ ಪೋಡು ನಿನ್ನೆ ಲೆತ್ತೊಂದು ಬೊಕ್ಕ ಅನಗನ ಪೊಪ್ಪ ಬೊಕ್ಕ ಮಲ್ಲ ಫ್ರೆಂಡನ ಪೊಪ್ಪ ಪೋಯರ ಅಡೆ ಮುಟ್ಟಿದ್ದು ಅಂಚು ಮುಟ್ಟ ಪೋಡು ವ್ಯಾನು ಅಡೆ ಮುಟ್ಟ ಮಾತ್ರ ಬರ್ಪುಲು ವ್ಲಾಗ್ ಒಂದ್ಪೆರಗೆ ಒಂದು ಜಂಕ್ ಮಲ್ದಿಜ್ಜಾನು ಮತ್ತೆ ಬರ್ಸ ಬರ್ರ ಸ್ಟಾರ್ಟ್ ಆತನ ತೆಡಿಲಾರನ್ನು ನಾನು ಅಂಚಾನೆ ನಂದು ತೆಡಿಲ್ಲ ಬರ್ಸರ ಹಣ್ಣಿ ಹೆಂಗೆ ದಾದನ ಕನ್ನದಲ್ಲಿ ಶಾಲೆ ಹಿಡ್ದು ದಾದ ತಿಕ್ಕ ಪೌಚಾನಿ ಕನ್ನತ್ತಿನ ಅಕ್ಲ ಶಾಲೆಡು ಬೀದಿ ತೆರಿಗೆ ಪೂರ ಎಂಡಂದೇ ಕಲರ್ ಇಪ್ಪನದು ಸೇಮು ಬಡ್ ಮಗಳೊಂಜಿ ಕನತ್ತು ಕೊರಿಯಲತ್ತ ಥ್ಯಾಂಕ್ ಯು ಬರ್ಸ ಬರಿಯರ ಶುರು ಆಂಡ್ ಬರ್ಸ ಬರಿ ನೀರ್ ಆಯ್ಬುಕ್ಕ ಬನಾವ ಆಫ್ ಆನ್ ಪಡ್ಚಿ ಗೇಟ್ಕಲ್ ಪಿಂಕಿ ಬತ್ತಲ್ಲ ಅಮ್ಮನಕ್ಲು ಬತ್ತೇರು ಅಮ್ಮನಕ್ಕಲು ಬತ್ತೇರಾ ಬೇಲೆಗು ಈ ಜೋಕ್ಲಡ ಬಲ್ಲಿ ಒಂಜಿ ಪೆರಂಗ ಇಲ್ಲ ಇಜ್ಜಿ ತಿನ್ಕವಂಡ ಕಿನ್ನೆ ಪುನ ಮತ್ತೆ ಒಂಜಲಿಜ್ಜಿ ಮರಣಿಪುರ ಊರೊಂದು ಇತ್ತಂಡು ಪೆತ್ತೋಲ್ ರಡ್ಡು ಪಾತ್ರ ಒಂದಿಲ್ಲ ಶ್ಯಾಮ ಓ ಶ್ಯಾಮ ಶ್ಯಾಮ ಸಂಗೆ ಸುಂದರಿ ರಾಧಿ ಹೀಗೆ ಶ್ಯಾಮಗ ಗಟ್ಟಿ ಜೈದುಂಡು ಚಲಿಕ್ ನಾನು ಶಾಲೆಗೆ ಪೋನಾಗನೆ ಸಾರಿ ಜೋಕ್ಲೆಲ್ಲ ತುಂದರ ಪೋನಾಗನೆ ಬೆಂದೂರ್ಸು ಪಾಡ್ದಿಟ್ಟೆ
ಅಂಚ ಕೃಷ್ಣ ಬತ್ತದ ಕೂಡಲೇ ಬಿಸ್ಕೆಟ್ ದೊಡ್ಡ ದೊಡ್ಡ ಬಿಕೆಟ್ ಕೊರ್ಲೆ ಅಂತ ಬಿಸ್ಕೆಟ್ ತಿನ್ನೋದಿಲ್ಲ ಅಜ್ಜಿನೊಟ್ಟಿಗೆ ಚಳಿಗೆ ಎತ್ತು ಚೆಪ್ಪು ಅಂಡೆಲ್ಲ ಪೊತ್ತು ನಂದಿಜ್ಜಿ ಬೆಚ್ಚನೆ ಪುಜ್ಜಿ ನೀರು ಏಸು ಚೆಪ್ಪು ಒಂಜು ಗೋಣಿ ಪಾಡ್ಯ ಅಂಡೆಲ್ಲ ಬೆಚ್ಚ ಪುನ ಉಜ್ಜಿ ಈ ಸಲದ ಚೆಪ್ಪು ಒಡೆಗಳೇ ಅವಜಾನ್ ಮರಿಯಲ್ಲಾಗಿತ್ತೇನೆ ಮುಗ್ಗಿ ಒಂದು ಬೈದುಂಡು ಊರಿಲ್ಲಿನ ಪುರ ಸರ್ಕಸ್ ಅವನು ನಾನು ಅರಿಪಾಡು ರಡ್ಡು ಅದನ್ನು ತಿಂಬಾಟ್ಟು ಮೇನ ಬತ್ತಿ ಕೂಡ್ಲೆ ಅಜ್ಜಿನೊಟ್ಟಿಗೂ ಬಿಸ್ಕೆಟ್ಲ ರೊಟ್ಟಿಲ್ಲ ಕೃಷ್ಣ ಎಲ್ಲ ದೊಡ್ಡ ಪುತ್ತೂರು ಪಪ್ಪೇರು ಎಲ್ಲ ಇಜ್ಜಿ ದೊಡ್ಡ ಎಲ್ಲ ದೊಡ್ಡ ಪುತ್ತೂರು ಪಪ್ಪೇರಿಗೆ ಕೇಂಡ ಎಲ್ಲ ದೊಡ್ಡ ಪುತ್ತೂರು ಪಪ್ಪೇರು ಬರ್ಪುಜೇರು ಕೇನ್ ದೊಡ್ಡಡ ಕೇನ್ ಬೇ ಕೃಷ್ಣ ದೊಡ್ಡಡ ಕೇನ್ ದೊಡ್ಡ ಪುತ್ತೂರು ಪಪ್ಪೇರು ಕೇನ್ ದೊಡ್ಡ ಬೋಪೇರಲ್ಲೇ ಅಲ್ಲ ಡ್ರೆಸ್ ಪೂರ ಪ್ಯಾಕ್ ಮಲ್ತೀತೇರ್ ಕೇಂಡ ಓಯ್ ಡ್ರೆಸ್ ಎಲ್ಲರದಕ್ಕ ಇಜ್ಜಿ ಬಿಸ್ಕೆಟ್ ನಾನು ಬರ್ಪುಜಿ ದೊಡ್ಡ ಇತ್ತನ ಮಾತ್ರ ನನಗೆ ಬಿಸ್ಕೆಟ್ ಸಿಕ್ಕುನ ഞാൻ പൊപ്പിച്ചു ദൊഡ മാത്ര നിശാല ദാദ കൊടുത്തേർന്നു കൃഷ്ണ ಬರೀತಿರೋದಿಲ್ಲ ಲೈನ್ ಪಾಟ್ರ ಕಲ್ಪ ಒಂದಿರುತ್ತೆ ಇಂಚಿನ ಆಯಿ ಬೇರೆ ಇರತ್ತೆ ಜೆಬಿಸಿಡಿ ಆಯಿ ಬಿಸ್ಕೆಟ್ ಪೂರ ತಿಂತಾನ ಕೃಷ್ಣ ಬತ್ತೆ ಬಿಕ್ಕಿ ತಿಂದಿದ್ದು ನಮ್ಮ ಕೃಷ್ಣ ಬತ್ತ ಕೃಷ್ಣ ಓದ್ಗನ ಚೂರು ಬರೆಕ್ಕನ ಇದೇ ಒಂದು ಮಿತ್ತಾತಿಜ್ಜಿ ಅವು ಇಂಚ ಪಚ್ಚಣ್ಣಿತ್ತೆ ಬತ್ತೆ ತಿಂಡಿ ಕನ್ನತನ ಕೇಂಡೆ ಇಲ್ಲಡೆ ಬಲೆ ಕೊರ್ಪೆ ಮಂಡೆ ಪಚ್ಚಣ್ಣು ಪತ್ತೊಂದು ಕುಕ್ಕಡ ಒಂಚೂರು ಬರಕ ನಮ್ಮ ಸ್ಲೇಟ್ ಕನಲ್ಲ ಎಬಿಸಿಡಿ ಬರಕ ನಮ್ಮ ಎಬಿಸಿಡಿ अच्छा जे के ए एम डी ये डी एम डी ए एम बी च एम पी मक्का ए बी 1 2 3 सी डी ई एफ जी एच आई जे के एल एम एन पी क्यू वी वी UVW ಕನ್ನಡ UVW ಕುಡು ಎಂಚನಂತ ಓಕೆ ಪಣ ಇನ್ನಿತ ಈ ಕಿನ್ನೆ ವ್ಲಾಗ್ ನಿಡೆಗೆ ಮುಗಿತಂದಲ್ಲೇ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕ ಮಾತಾಡಲ್ಲ ಖುಷಿ ಅದಿಪ್ಲೆ ಮಾತಾಡಲ್ಲ ಕುಷ್ಟಿದೀವಲ್ಲೇ ಜೈ ರಾಧೆ ಕೃಷ್ಣ ಹರಿ ಬೋಲ್ ಮಾತಾಡಲ್ಲ Krishna Krishna Hare Krishna Krishna Hare Krishna